ಹಲೋ ಗೈಸ್, ಮಸ್ತ್ ಲೇಟ್ ಆಂಡ್. ನೆರೊಂದುಲ್ಲೆರ್ ಮಾತೆರ್ಲ ಎಂಕ್ಲೆಗ್. ಆಲ್ರೆಡಿ ಅಣ್ಣೆ ಬೈದೆರ್ಗೆ ಅಲ್ಪ. ಲೇಟ್ ಆಂಡ್, ಬಲೆ ಬಲ್ಪುಗ. ಮೇರೆಡ್ದೆ ಲೇಟ್ ಆಪಿನಿಯೇ. ಪಕ್ಕಡೆ ಕುಲ್ದೇರು ಬಿದಾಡ್ರೆ. ಅತ್ತು ಪಾರ್ದ ಉಪ್ಪಡ್ ಮಲ್ಲೇಜ್ ಅವಳಾಯ ಬತ್. ಹಾಯ್ ಗೈಸ್. ಅವಳಾಯ ಬತ್ತದ ಆತುಂಡಿ. ಮಾತೆರ್ಲ ಇಂಚೊಲ್ಲರ್. ಎಂಕುಲ್ತೆ ಅಣ್ಣಲ್ಲೇ ತೊಂಬರ್ರೆ ಬಿದಾಡ್ಡೆ ಏರ್ಪೋರ್ಟ್. ಬಬುಲಿ ಇಡಲೆಗೆ ಚೂರು ಬಲ ಬೇಗಲ ಬಲ. ಬಾತೇರು ಬಾತೇರು ಬುಲ್ತ ಇತ್ತಿಯಲ್ಲ, ಆತ ತೆಗೆದು ಎಲ್ಪುಂದದ್ದೆ. ಬಲ ಬಲ. ಅಣ್ಣೆ ಆಲ್ರೆಡಿ ಬತ್ತ ಕಾತೊಂದಿತ್ತೇರು. ಎಂಕಲೆ ಸರಿ ನೇರ್ದುಪ್ಪೆ. ಇರೆಡ್ದ ಆಪುಜಿಂದ ಹೆಂಗ್ ಗೊತ್ತುಂಡು ತಾಯಿ ಪಕ್ಕಡೆ. ಇವ ಹಿಂಗ್ ದುನ್ನ ಒಂದುಂಡಿ. ಅವು 10 ಕೆಜಿ. ದುನ್ನ ಒಂದುಂಡು. 30 ಕೆಜಿ. ಅಪ್ಪಂಡ ಈ ಆರ ಜನ್ಮಡ ಬಂದಿತ್ತೆ. ದೆರ್ತಂಪೋಲೆ ಚೂರು ನೀರು ಫತ್ತಲ್ಲೇ. ಹಿಂಗ್ ದುನ್ನ ಒಂದುಂಡು ಅತ್ಲೆ ಇದೆ ಮಗುರು. ಇಂಚ ಇಂಚ ಇಂಚ. ಪೋಯ್. ಆಪುಂಡಯ್ಯ. ಹಾ ಪೋಯ್. ನನ್ನ ಬೇಲೆ ಸುರು. ತುಂಬುನ, ದೆರ್ಪುನ, ಅಡ್ಪುನ, ಒಚ್ಚುನ. ನನ್ನ ಬೇಲೆ ಸುರು. ತುಂಬುನ, ದೆರ್ಪುನ, ಅಡ್ಪುನ, ಒಚ್ಚುನ. ಮೂಲ ಐತಲ್ಲ ಎತ್ತಿನ ಪುರ. ಬೇಗ ಬೇಗ ಪೋ ದೆಪ್ಪಡ ತೈಕ್. ಮಲ್ಲ ಬ್ಯಾಗ್ನೆ ಪತ್ತೊಂದಿ, ಮಲ್ಲ ಬ್ಯಾಗ್ನೆ ಪತ್ತೊಂದಿ. ಇದು ಮನಸ್ಸು ಬರ್ಪುಡ. ನಾನಿ ಮನಸ್ಸು ಆಪುಂಡು. ಎಂಕ್ ಖುಷಿ ಆಪುಂಡು, ಮಜಾ ಆಪುಂಡು, ಎಂಟರ್ಟೈನ್ಮೆಂಟ್. ಮಾಡ್ತೀನಿ ಮೇಕಪ್ ಬರ್ತಿತ್ತು. ಎಂಕ್ ಮಜಾ ಒಂದುಂಡು ಇಂಚ ಕೊನ್ನಾಗ. ವಾವ್, ಐಕೆ ಪನ್ಪಿನಿ ಏಪಲ ಒಂಜಿ ಮೆಗ್ದಿ ಬೋರ್ಡ್ ಒಂದು ಮೆಗ್ದಿನಕುಲು ಬೋಡೆ. ಇಂಚಿನ ಮೆಗ್ದಿನಕುಲಂತೂ ಬೋರ್ಡ್. ಮೇರ್ ಕೊಡ್ತೀನಿ ಒಂಜಿ, ಮೇರ್ ಒಂಜಿ ಕಂದೇರು ಚಾಕ್ಲೇಟ್. ಅವೆನ್ ತಿಂದು ಸೀದಾ ಬೋಳ ಹಾಪಿದಾಡ್ನಿ. ದಾದದಿ. ಇಂಕಲ್ನ ಡ್ರೈವರ್ ಪಿರ ತಿಕ್ಕಿಯರು. ಒಂಜಿ ಒಂತೆ ಸಮಯ ಡ್ರೈವರ್ ಮಂಡೆ ಬೆಚ್ಚ ಅವು ಡಿಕ್ಕಿಡ್ದಿಕ ಕೀ ಬಾಡ್ಲೆ ಜಾಕೆಟ್ ದೆಪ್ಪು ಮುರ್ಚ. ಒಂಜಿ ಬಾಸೆ ಅಂತಲೇ ಕಾಲ್ಪುನಿ. ಏರ್ಗೆ ತಂದೇರ ಅವಳು ಮೇರೇನು ಹೆಂಗ್ ಗೊತ್ತಾಬುಜಿ. ಏ, ಎಡ್ಡೆ ಮರ್ಯಾದೆ ಉಂಡು ಹೆಂಗೆ ಗೊತ್ತಂಡದ. ಲಾಟ್ ಫೋಟ್ ಅತ್ತೆ, ಎಡ್ಡೆ ಮರ್ಯಾದೆ ಉಂಡು. ಇತ್ತರ 2 ದಿನ ಮಾತ್ರ ಒಂದು ಕಲರ್. 2 ದಿನ ಬೊಕ್ಕ ಕಲರ್ ಚೇಂಜ್ ಆಪುನ ಅದಕ್ಕೆ ತೋಸ್ಪಾವೆ. ಪುನೀತ್ ಏಪಲ ವೈಟೆ. ಏ ಮೆಲ್ಲ ಇನ್ನ ಗಾಡಿ ಮೆಲ್ಲ. ಗಾಡಿ ದಾಲದ್ದ. ನಾನಲ್ಲ ಸಂದದ ಜಿ. ಅವು ಅವು ಉಪ್ಪಡು ವೈ ಪಿಂಕ್ ದ. ಕೊಡ್ ಮಾರೆ ಎಲ್ಲ ದೀಲ. ಅಣ್ಣ, ಅವು ದಕ್ಕದ ಹೋಗ್ಪುಂಡು. ದೀಲ. ಅಂದೆ. ಇನ್ನೊಂಬೂರಲ್ಲಿ ಎತ್ತೊಂಬರ್ಪೆ ಎಂಕಿ ಎಂಕ್ ಪೂರ ಹಾಕೋಡು. ಒಂದು 100 ರೂಪಾಯಿ ಒಂದು ಇದು ಬರ್ಪೆ ಜಾಕೆಟ್ ಒಂಜಿ. ಓ, ಡ್ರೈವರ್ ಕಾತೊಂದುಲ್ಲೇರು. ಬೇಗ ಫೋಟೋ, ಲೇಟ್ ಆಣ. ಜಾಸ್ತಿ ಕಾಸಿಗೆ ತೊಂದರೆ. ಡ್ರೈವರ್ ಅಮ್ಮೆ ಕೃಷ್ಣೆ, ಕೃಷ್ಣೆ ಡ್ರೈವರ್. ಅವ ಹೆಂಗೆ ಕಟ್ ಮಲ್ಪೆ. ಗ್ಲಾಸ್ ಆಂಡಲ ಪಾಡ ಮೈದು. ಅವು ಕೊರ್ಲೆ ಕನ್ಸಾರ ಕಂತುಜಾರ. ಇಜ್ಜಿ ಕಣ ಪೋ, ಎನ್ನ ಬ್ಯಾಗ್ ಉಂಟು. ಬರ್ಚಿ ಇಪ್ಪಡ ಪೋಯ್. ಬ್ಯಾಗ್ ಉಂಟು ಪೋ. ಬರ್ಚನ ಪೋಯ್. ಹೆಂಗೆ ಗಾಡಿ ಉಂಟು ಪೋಡು ಕಣ ಕಣ. ನೀ ಪತ್ಲೆ ಡ್ರೈವರ್ ಈರು ಯಾನತ್ತು ಈರು ಏನಾನ ಬೆನ್ ಪಾವಡ್ಚಿ. ಕರೀರ ಪಿರ ಕಡಪುರ್ನ ಸತ್ಯ ಅನ್ಪುನಿ. ನಾನೇ ಕಣ್ ತೋಜಂದೆ ಫಸ್ಟ್ ಆಪರೇಷನ್. ಹಲೋ. ಓಕೆ. ಎಂಗುಲ್ ಪಿದಾಡ್ನಿ ಯಾ ಪಿದಾಡ್ನಿ. ಬೇಪ ಒಂದುಳ್ಳೆ. ಗಾಯಿಗ್ ಜೇಡ ಪನ್ಲೆ ಆಪಿನ ದೀಪಂಡ. ಆಂಡಿ ನಾ ಕರ್ಂಚಾದಿ ಏರ್ ದೊಂಬುಡು. ದಾಲ ಆವನ್ ಓಕೆ. ಶೆ ಉಂದಾದ ತಿನ್ ಮರ ಗಾಡಿ. ಗಾಡಿ ಸರ್ವಿಸ್. ಸರ್ವಿಸ್ ಮಾಡಿದೀತೆ ಬೊಕ್ಕ ಪಪ್ಪ ಪಾಪ ತೆಗೆದು ಕೊಡ್ತೀನಿ. ಹಾಂ ಪೋಯ್. ಒಂಜಿ ಮೊಕಲೆ ಪೂರ ಲೆತ್ತಿನ ಪ್ರಯೋಜನ ಉಂಡ ಯಾನೆ ಗಾಡಿ ಓಡ್ತೀನಿ. ನಾ ಬಿಡು. ಪಿದಾಡ್ನಿ.